ಸಾಧ್ಯ ಉಂಡು ಎರಡತ್ತು ಆರಡ ಗಿರಿಚಿಕ್ಕಿನ ಸಾಧ್ಯ ಉಂಡು ಯಾನು ಮಾತ್ರ ಕೊರೊಂದು ಬೈತೆ ಪೂರ ಜೊಪ್ಪಡ ದಾಕುಲೆ ತಿಕ್ಕಿದ್ದೀನಿ ಎಂಕ್ ಕೊರೊಂದು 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 ಬೈತೆ ಎರಡ ಒಂಜಿ ಬಟ್ಟದ ಪೊಗ್ಗುನಗ ಇರುವಾಯಿ ಇರ್ನಾಳ ಬಟ್ಟಡು ಕಟ್ಟೆ ಮಾರಪಣ್ಪಿನ ಭಾರಿ ಅಹಂಕಾರದ ಕುಟುಂಬಗೆ ಅಕಲು ಜೈನೇರು ಜೈನಾದಿಗೆದ ಕಟ್ಟಿದಾರೆ ದೊಡ್ಡಣ ಸೇಮದೇರು ಬಂಡ ಸರಕಾರ ಸಮೇತ ಹಾಕಲಿ ಆರೇಗೆ ಪೋಂಡ ಸೀಟು ಕೊರೋಡಿಗೆ ಕೋರ್ಟುಡು ಕಾಂತು ಬಣ್ಣ ಅರ್ನ ಒಕ್ಕೇಳ್ದೆ ಹೇಗೆ ಗಟ್ಟದ ಬರಿದು ಸಂತುಷ್ಟ ಪುಡೆಮುಟ್ಟು ಭೂಮಿ ಹಾಕಲ್ನ ಕಟ್ಟೆ ಮಾರದ ಹಾಕಲ್ನ ಕಾಂತುಲ ಹಾಕಲ್ನ ಒಕ್ಕೇಳ್ದೆ ಕಾಂತುನ ಇಲ್ಲ ನಾಲ್ಕು ಜನ ಮರ್ಮಲ ತೆರಿಗೆ ಭಾರಿ ರೂಪದ ಪುಣ್ಣುಗೆ ಈ ಪುಣ್ಣುಲು ಊರ್ದ ಜವಣೆ ತಿಕ್ಕೇರು ಬಂಡದು ಕಾಂತುನ ಇಲ್ಲು ಲೂಟೆರೆ ಸುರುಮಲ್ ತೆರಿಗೆ ಮಾನకు ಬೋಡಾದ ಕಾಂತು ಮರ್ಯಾದೆಗೆ ಬೋಡಾದ ಭಾರಿ ಆಸೆ ಮತ್ತು ಇದೆ ದಲಿತ ಪೋದು ಬಂದಿದೆ ಬನ್ನಿ ಈಗ ಹಿರೇ ಕೊಡ್ತೀನಿ ಅಪ್ಪ ಗೊತ್ತನಲ್ಲ ದಿನಟ್ಟು ನೀರು నీకు అప్పేకి సమానమైన ನನ್ನ ಕುಟುಂಬ ಪಟ್ಟೊಂದು ಜೀವನ ಮಲ್ಪರೆ ಎಂಕು ಹಂಗಾಯ್ದಾತ ಒಂಜಿ ಮಣ್ಣನ್ನು ಕೊರ್ದು ಆ ಮಣ್ಣನ್ನು ಕುಜಂಕದು ಮಣ್ಣು ಕೊರ್ಪೊಂದು ಎನ್ನ ಕುಟುಂಬ ತಾಂಕೊಂದುಲ್ಲೆ ಎನ್ನ ಮರ್ಯಾದೆ ಪೋಪಿನ ಕಾಲ ಬರ್ತನೆ ನೀನು ಸರಕಾರವೇ ತಾಂತುನಾರು ಎನ್ನ ನೀ ಕಾನೂನು ದಾಲಕ್ಕಿ ಎಂದಡ್ಡ ಎನ್ನ ಕುಟುಂಬನ ಪಟ್ಟೊಂದು ಎನ್ನ ಮರ್ಯಾದೆ ದಿನದತ್ತೊಂದು ಪಂಡಿಗೆ ಪೋತು ದೂರು ಪಂಡಿಗೆ ಪಂಡಿಗೆ ಬಾಕಿ ಪೂರ ಒತ್ತುಗಾಗ್ತೇನೆ ಕಾಂತದಾಲ ಈಗ ದೂರ ಬಂದೆ ಎಂಕುಲಾಂಚ ಮಲ್ಪನಾಕುಲು ಹತ್ತು ನೀರೇ ಗೊತ್ತುಜ್ಜ ಈರ್ನ ಭೂಮಿದ ಪೂರ ಇಲ್ಲ ಸುತ್ತದ ಪೂರ ಖಜಾನ್ ದೆಪ್ಪುನ ಎಂಕುಲತ್ತೆ ಈರ್ನ ಕೇಯಿ ಕೊತ್ತುಂಬುದು ಬಾಡ್ನ ಎಂಕುಲತ್ತೆ ಕಾಂತ ಬೈದೇನಾ ಆಯ್ ಮಲ್ಲ ಗುರುಕರ ಇಲ್ಲದೆ ಹೇಗೆ ಆಯ್ ಪಕ್ಕಡೆ ಚಾಡಿ ಬಂದೆ ಈರು ಮಾತ್ರ ತರಣಿ ಈರು ಬಂದೆ ನೀರು ಸತ್ಯ ನಂಬಿ ಈರೇನು పండుకొరిన ಪಾತೆರಲ ಕಟ್ಟಿಕೊರಿನ ಪೊದಿಕೆಲ ಶಾಶ್ವತ ಆನಿದ ಕಾಲೋಡು ದೊಡ್ಡ ಹಣ ಸೀಮದೇರು ಗಾದೆ ಕಟ್ಟಿದ್ರು ಆತ ಪವಿತ್ರವಾಯನ ಕಾಂತು ಬೈದನು ఆయన ಸಂಬಂಧ ದೂರುಡು ಊರಿನ ಪಾದದಿಲ್ಲದ ತಿರುಗಿ ದೂರ ಪೋಪಿನಿಕಂತೂ ತನ್ನ ಕುಟುಂಬನು ಕಾಂತರ ತೀರಂದೆ ಅಂತ ಪೋಪಿ ತೆಪ್ಪಂಡ ದೇಶತ್ತು ಚೆಟ್ಟಿನಾಗಿ ಗಟ್ಟ ಗಟ್ಟ ನಾನು ತೆಟ್ಟಿನೇ ಗಟ್ಟ ಬೋಪೆ ಏರಲ್ಲ ಸಾಲ ಕೊರಿ ಎಟ್ಟು ಜೋಕುಲಿ ಸಾಲ ಕಾಣಬಹುದು ಸೈತ್ಯಗಾಗಲು ಮಣ್ಣ ಅಪ್ಪೆ ಬುದ್ಧಿಗೆ ಅಂಚ ಪನ್ನಡ ಈ ಎಟ್ಟೆ ಇಲ್ಲದೆ ಮರ್ಯಾದೆ ಇಲ್ಲದೆ ನಿನ್ನ ಅಪ್ಪೆ ಬಾರಿ ಯೋಗ್ಯರು ಈ ಎಡ್ಡೆ ಬಂದಿನ ಸಮರ್ಥರು ಕಷ್ಟರು ಬರಲ್ಲ ಏನಡ ಈಡೆಂಜಿನ ಬಂಟಿ ದೊಡ್ಡ ಸೇಮಿದ ಪೋದು ಬಂಡೆ ವೀರಕೊರಿನ ಅಪ್ಪೆಗೆ ಸಮಾನವಾದ ಗಣಿಸಬಹುದು ಆರ್ಯನ ನ್ಯಾಯನು ಕೀಂಜಿ ಬಲಾಬಲದ ಮಿಕ್ಕು ಏರಿ ಜವಣರ ಪಾರ್ಟಿ ಸೇರಿಯಲು ಯಾನ್ ಪನ್ನೆ ಸುಳ್ಳು ಬಂಡೇರು ಅಂದ ನಿಕ್ಕಿಟ್ಟದಾದ ಅವರು ಚಂದ ಅರ್ಣ ಮುಕ್ಕ ಏನಾಯ್ತು ನಿಕ್ಕ ನಾನು ಅವರು ಮಗ ಎಂಕೊಂಜಿ ಕಾಲು ಗಲಿಗೆದ ಮಟ್ಟು ಒಂಜಿ ನಾಲ್ಕು ಜನ ಜವಣೇರಿನ ಪತ್ತದ್ವರ ಕಟುಬಣ್ಣ ಒಂಜಿ ಶಕ್ತಿಲ ಅಂಚಿನ ಒಂಜಿ ಸಾಯೋಗ ಒಂಜಿ ದೈವಲ ದಿಕ್ಕದನ್ನ ಯಾನು ಕತೆ ಮಲ್ದುವೆ ಬಟ್ ಉಂಡಗ ಒಂಜಿ ಕಪ್ಪು ಮಾನದಾಳು ಕದ್ರು ಮುಡಿ ಕಟೊಂದು ಗುಪ್ಪಿದೇವನ್ನ ಬಲ್ತ ಮಾರಿಗಿಳ್ದು ಕುಂಟಾಲ ಜಂತಿರಿ ದಿನೋಲ ಪೂಜೆ ಮಲ್ತದು ಆರ್ನ ಕುಟುಂಬ ತಾಂಕೊಂದು ಪತ್ತೊಂದು ಅಡೆ ಪೋಯ ಕೊರುವೇರು ಜನ ಇದ್ದೇಗೆ ಪೋಯಿ ತೂಕ ಎನ್ನ ಮರ್ಮಲಲ್ಲ ಬದುಕು ಇಟ್ಟ ಬದುಕಾಡು ಪಡೆದು ಸಾರತ್ತ ತೆನ್ಕಾಯಿ ನಾಡು ರಾಜ ಹೋಗಿ ಪೋನಗ ಬರಂದಿನ ಕಾಂತು ಬತ್ತಿಯನ್ನು ಪಡೆದು ಉಳ್ಳರೆ ಟೂರು ಮಲಂಗೆರ ಮಂಚಾವು ಪಿಂಗನೋಡು ಪೇರು ಹರಿಬರೋಡು ತಾಯಿ ಏರಿಗೆ ಪೂಜಾರ್ಲ ಕುಲೊಟ್ಟು ಕುಟಿಯೆಲ್ಲ ಎಡ್ಡೆ ಮರ್ಯಾದೆ ಒಂತಿ ಮಲ್ಲ ಇಲ್ಲದೆ ಸುಂಚಲಾಡಿ ಬರಕೆ ಬಂದ ಸಾಮಾನ್ಯದಿಲ್ಲತ್ತು ದಾನೆ ಬತ್ತ ಕಾಂತು ಇಲ್ಲಿ ಕಾನೂನು ಹಿಡಿದಿತ್ತಿಗೆ ಈಡ ಪಂದ್ರೆ ನಾಳೆ ಬರ್ತೀಯ ನಿನ್ನ ಮರ್ಮಲ ಮಾರ್ದೆ ಕಾಲದ ಕೂಡ ನಾನು ಎಂಚ ಬದುಕು ಪಂಡು ಚಾಚಾ ಕೆಟ್ಟ ಪಾತ್ರೆ ಪಾತಿರಲ್ಲ ಅಂಚಿನ ಪಾತ್ರೆ ಪಾತ್ರೆಡ ನಿಕ್ಕದಾನೆ ಅವಳು ಪಂಡ್ಲ ನುಗೊಟ್ಟು ಗುಂಡಲಜ್ಜಿ ದಪ್ಪರೆ ಪೋನಗ ನಾయుడు ಬನರುಜ್ಜಿ ಕಂಗಡಿ ಉರು ಅಜ್ಜಿ ತಾರೋಡು ಜಂಜಲಜ್ಜಿ ಇಲ್ಲಾಡು ಪಾರ್ದಿನ ಸಿರಿ ತುಕ್ಕಜ್ಜಿ ಮದ್ಮಾಲು ಪೊನ್ನೊಲು ಪೆತ್ತಗಟ್ಟರೆ ಪೋಯಡ್ಡ ಪಿರ ಬರ್ರೆ ಈನ ಮುಂದ ತೊಂದರೆ ಮಾತು ಮತ್ತೊಂದು ಎಂಕಲ ಐಕ್ ಬೋಡಾದು ಆ ಕಲ್ವರೆ ನಂಜಿ ಪತ್ತುನ ಭೂತನು ಬರ್ತದೆ ಯಾರು ಕುಟುಂಬನು ಪತ್ತನು ಬದುಕುದುವೆ ಹೊಲ್ಪಲ ಅಂತ ಇಟ್ಟು ಒಂಜಿ ಭೂತದ ಈ ದಾಲ ಕೊರೊಚ್ಚಿ ಖರ್ಚಿನ ಸಮೇತ ನಿಕ್ಕು ಕೊರ್ದು ಒಂಜಿ ಕುಂತ ಸಾರ ಮನೆ ಭೂತಲಿನ ಕೊರ್ಪೆ ಮೂರು ಬಂದೆ ಇಂಚಿನ ಭೂತ ಕೊರ್ಪರು ಹೋಗೋಣಪ್ಪ ಸಾರ ಕೆತ್ತಿನ ಸರಾಲ್ಜಿ ಮದುಲ್ಲೆ ಮಜ್ಜಿ ಪೂಜಿನ ಮೈಸಂದ ಎಲ್ಲಿ ಪಿಲಿ ಭೂತ ಪಿಚ್ಚಂಡುಲ್ಲೆ ಧರ್ಮತ್ತಿನೇ ಜಾರಂದ ಎಲ್ಲುಲ್ಲೆ ಸಕಾಲ ದೈವಲ್ಲ ಮೂರು ಓ ಬೋಡ್ಕೆ ನಾವಿದು ಮಾಡ್ತೇವೆ ಛೇ ಅಂಚಿನ ದೈವಲಿಂಗನ ಪರಶುರಾಮ ಸಿಕ್ಕಿ ಮುಟ್ಟು ಕೊಂಜುಕೊಟ್ಟಿಲ್ಲ ಈರ್ನ ಬಲೋಲಿ ಬಜ್ಜನದ ಭೂತೊಂಡುಗೆತ್ತೆ ಉಲ ಹಿಡ್ದು ಕಪ್ಪು ಮಾನೆದಾಳು ಕದುರು ಮುರ್ತಾಳು ಗುಬ್ಬಿದೇವನ ಬಲ್ತ ಮರಗಿಲ್ದು ಈರ್ ಮೈತಿನ ದೇವರ ಮಂಡೆಗೆ ಮೈತಿನ ನೀರ್ನ ಹಾಲು ಪರಮುಳ್ಳೊಳಗತ್ತೆ ಆ ಭೂತನ್ ಕೊಡ್ಪಾರ ಯಾನ್ ಕೊಡುತ್ತೆ ಅಂತೋ ಅನುಕೂಲ ತಿಪ್ಪಡ ಅಲ್ಲಿ ಕೋಪ ಬತ್ತಿನ ಭೂಮಿನ ಬತ್ತಾ ತಿಪ್ಪೋಳು ಯಾನೇ ಆಲಿನು ಬಾರಿ ಬಂಗೋಡಲೇನು ಈ ಕೂಡ ಕೇನು ನಾನು ನಿಕ್ಕಲ್ಲಿ ನಾಳೆ ಇರಂದು నీకు ಬೇತ ದೈವలను ಕೊಡ್ತೆ ಇದು ಯಾನ್ ಕೊಡಪುಂಡ ದೈವನು ಈರು ಕೊರ್ಪುಂಡ ಅವೇ ಭೂತನು ಕೊಡು ಅಂತ ನೀಕು ಇತ್ತೇನೆ ಕೊರಿಯ ಆ ಪುಂಡ ಒಂದು ಕಥಾಯುಗ ಸ್ಥಾನದ ಕಾಲೋಡೆ ನಿನ್ ಆಲ್ನ ಕಟಕ್ಷನ್ ನಡಪಡಗೊಂಡದು ಕಾಂತನ ಬೆರಿಕೆಯನ್ನು ಕಟದು ಕೊರತು ಕಡಪುಂಡಿ ಸುಂತರಾಡಿ ಬರಿಕೆಗೆ ಇರುವಾಯಿ ಇರ್ನಾಲ ಬಟ್ಟ ಸಾರತ್ತ ಒಂಜಿ ಮೈಲು ದೂರಜ್ಜಿ ಇರುವಾಯಲ್ಲಿ ಪಂಡ ಪುಟ್ಟಸ್ಥಾನದ ಜಾಗ ಜನಾರ್ದನ ದೇವರಿನ ಬಲ್ತ ಮನೆಗಿಳಿದ ಸ್ಥಾನದೊಳಗೆ ಕರಿಯ ಕಾಂತು ಬೈದನ ಇಲ್ಲು ಇರುವಾಯಿ ಇರ್ನಾಲ ಬಟ್ಟೋಡುಂಡು ಅದಕ್ಕೆ ಬರ್ತಾರೆ ಬನ್ನಾಗ ಅಪ್ಪೆ ಗಂಗೆ ಬೈದ್ಯದಿ ಕಾಲ ಕರೀದಿ ಮಗೆ ಓಲ್ಲೇನು ಬಂದು ಗೊತ್ತಿದ್ದೀನಿ ಬಂದು ಇತ್ತೊಂದುಳ್ಳೋಳಿಗೆ ಅಮ್ಮ ಯಾನು ಬತ್ತೆ ನಂಗೊಂದು ದೈವನು ಬತ್ತೊಂದು ಬತ್ತೆ ಈ ಪೋಡೆ ಯಾನು ಬತ್ತೆ ಅಂದ್ಮನ್ನಾಗ ಸಂತೋಷಡು ಅಪ್ಪ ಅಪ್ಪದಲ್ಲಿ ಜೀವ ಬಿಡಿಯೋದು ನಿನ್ನ ಮನೆ ಬತ್ತೆ ಅಂತ ಜೀವ ಬಿಡ್ಲಕನೆ ಮಂಡಿಡ್ತು ಮುಂದೊಳಗೆ ಪಿಂಗಾರದ ಪಾಲೇಡು ಏನಾನು ಅಪ್ಪನ ಕಾಲ ಅಂದು ಮಂತ್ರದೇವತೆ ಒಲ್ಪದಿತ್ತಿ ನಾನು ಎದುರುಂಡತ್ತ ನಿನ್ನ ಗುಯಲ್ದ ಮುದ್ದೆಲ್ಲ ಒಂಜಿ ಪೇರು ಬರ್ಪಿನ ಮರ ಆಯ್ತು ಮುದ್ದೆಲ್ಲ ದಿಲ್ಲ ಈ ಪೋದ ಅಪ್ಪನ ಕೆಲಸ ಆಯ್ತು ಯಾನು ಎನ್ನ ಕೆಲಸ ಮಾತ್ರ ಬರ್ಪೆ ನಿನ್ನ ಕಟ್ಟೆ ಮಾರ ಎಂಚಾಂಡು ತೂದು ಬರ್ಪೆ ಕಟ್ಟೆ ಮಾರದ ಉಕ್ಕೆಲ್ ಮತ್ತೆ ಏಕೊಂಡು ಬಂದು ಇಲ್ಲಿ ಕಟ್ಟಿಲ್ಲದ ಜಟ್ಟಿ ಬಾಕಿಲು ಮುಟ್ಟ ಪೊಗ್ಗುದು ಮರಳು ಮಗ್ಗಿನ ಮಲ್ತದೆ ಕಂಡೋಡು ಕಾಟ ಇಲ್ಲಡ ಮುರಿಯಪಾಡ ಪಾದಿನ ಭೂತ ಪಂಡಯ್ಯ ಆಣಿದ ತಾವಳು ಕಟ್ಟೆಮಾರು ಸರಕಾರ ತಾಟದ ನನ್ನಲ್ಲ ಯಾನು ಪುಗ್ಗಿಯೆ ಒಂಜಿ ಕುಂದ ಸಾರ ಮನೆ ಬೂತರು ಕಟ್ಟೆಮಾರುಡುಂಡು ತಾನೇ ದೊಡ್ಡನ ಸೇಮ್ತಾರ ಕಾಂತುಕು ಭೂಮಿ ಬುಡ್ಪಾರ ನ್ಯಾಯನು ಕೇಳುವಾರ ನಿನ್ನ ಪುದಾರ್ಡೆ ಆಕಳು ಕುಟುಂಬ ಇನ್ನೊಂದು ಪಾಡು ಮಂತ್ರ ದೇವತೆ ಅಂತ ಪಂಡೆ ಕಾಂತುಕು ಪದ್ರಾಣ್ಮುಡಿ ಕಂಡ ಬರೆದು ಕೊರ್ದು ಬಜೀ ಮೇಟಿ ಜತ್ತೊಂದು ಬೈದಿನಿ ಈ ಕುಟುಂಬದ ಬೆರಿಟ್ಟು ಮುಳ್ಳ ಒಂಜಿ ಕಣ ನೀರು ಉಂಡು